नमोऽस्तु ते व्यासविशालबुद्धे पुल्लारविन्दायत पत्रनेत्र। असतोमा सद्गमय तमसोमा ज्योतिर्गमय मृत्योमा अमृतंगमय। ओम शांति शांति। Dr. Abdul Kalam when there is righteousness in the heart, there is beauty in the character. When there is beauty in the character, there is harmony at home. When there is harmony at home, there is order in the nation. When there is order in the nation, there is peace in the world. So Anchadu, the purpose of our life is to attain peace. Nanku maatarigla shanti bodu ಬೇತೆಗುಲ್ಲ ಶಾಂತಿ ಜೀವನ. ಈ ಕೊರೋನಾದ ಸಂಕಷ್ಟದ ಕುರಿತುಟ್ಲ ನಿಸರ್ಗ ನಂಗೆ ಮಾತ ಮನುಷ್ಯರಿಗೆ ಸಂದೇಶದ ಕುರಿತು ಮನುಷ್ಯನ ವಿಕೃತಿಡೆ ದುರಾಸೆ ದುರುದ್ದೇಶ ದುರಾಲೋಚನೆ ಕೃತಜ್ಞತೆ ಇಂಚಿನ ಪೂರ ಬೊರ್ಚಂದನ ವಿಕೃತಿಡೆ ಪ್ರಕೃತಿ ನಾಶ ಉಂಡು ಆಧ್ಯಾತ್ಮಿಕ ಚಿಂತನೆಲ ಕಡಿಮೆ ಉಂಡು. ಇಂಚಿನ ಈ ಪೊರ್ತುಡು ನಂಗೆ ಒಂಜಿ ಬೋಡಿತನ ಜೀವನ ಸಂದೇಶ ಎಂಚದು ನಮ್ಮ ಪರಮ ಪವಿತ್ರ ಗ್ರಂಥ ಭಗವದ್ಗೀತೆ ಐತ ಜೀವನ ಸಂದೇಶ ಐನ್ ಕೇಂದ್ರ ಅರ್ಥ ಮಂತಂಡ ನಮ್ಮ ಜೀವನಡು ಅನುಷ್ಠಾನ ಮಂತಂಡ ನಮ್ಮ ಜೀವನ ಪಾವನ ಸಂದೇಶ ಇಂಚಿನ ಒಂಜಿ ಎಡ್ಡೆ ಅವಕಾಶ ಐಲೇಸ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ನಮ್ ಕಂದರ ಇಸ್ಕಾನ್ ಬ್ಯಾಂಗ್ಳೂರ್ ದಕ್ನೊಟ್ಟಿಗೆ ಸೇರ್ದು ಎಲ್ಲೆ ಐತಾರ ಬೈಯಡ್ 7 ಗಂಟೆದ 8:15 ಗಂಟೆ ಮುಟ್ಟ ಪ್ರತಿದಿನ 18ನೇ ತಾರೀಕು ಮುಟ್ಟ 1 ಗಂಟೆದ ಭಗವದ್ಗೀತೆದ ಸಂದೇಶ ಸಾರಾಂಶ ತುಳುಟ್ಟು ನಂಗೆ ಕೇಳ್ ಒಂಜಿ ಬಾರಿ ಮುಂಜಿ ಎಡ್ಡೆ ಅವಕಾಶ ಒದಗದು ಬೈದು ಕರ್ಮಣ್ಯೆ ವಾದಿಕಾರಾಸ್ತೆ ಮಾ ಫಲೇಶು ಕದಾಚನ ಮಾ ಕರ್ಮ ಫಲ ಹೇತು ಊರ್ಮತೆ ಸಂಗೋಸವ ಕರ್ಮಣಿ. ನಮ್ಮ ಮಾತ ನಮ್ಮ ಕರ್ಮ ಮನ್ಕೊಡು ಫಲದಾಸೆ ದಿಯರ ಬಲ್ಲಿ ಫಲಿತಾಂಶದ ಯೋಚನೆ ಎಲ್ಲ ಜಾಸ್ತಿ ಉಪ್ಪೆರ ಬಲ್ಲಿ ಇಂಚಿನಪುರ ಎಡೆಡ್ಡೆ ಸಂದೇಶ ಭಗವದ್ಗೀತೆದ ಬೇತೆ ಬೇತೆ ಅಧ್ಯಾಯಡು ಉಂಡು. ನಂಕ ಖಾಲಿ 1% ಮಾತ್ರ ನೆತ್ತ ಬಗ್ಗೆ ಗೊತ್ತು. ಅಂಚಾದ ಎಲ್ಲೆದ್ದು ಒಂಜಿ ವಾರ ನಡಪುನ ಈ ಭಗವದ್ಗೀತೆ ತುಳುಟ್ಟು ಕೇನ್ನೊಂಜಿ ಅವಕಾಶ ಏರ್ಲ ಮಿಸ್ ಮಂತನೊಚ್ಚಿ ಯಾನು ಕತಾರದ ಮಾತ ತುಳುವಿನ ಬರವರದು ರವಿ ಶೆಟ್ಟಿ ಅಂಚನೆ ಪುತ್ತೂರ್ದ ಕೈತಾಲ್ದ ಸುಬ್ರಾಯ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಈ ನೆಲೆಟ್ಟು ನಿಕಳ ಮಾತೆಲ್ಲ ಭಿನ್ನ ಮಂತೊಂದುಲ್ಲೆ ನಿಕಳ ಕೇನ್ಲೆ ನಿಕಳ ಮಾತ ಜೋಕ್ಲೆಗ್ಲ ಕೇನ್ ಬಲೆ. ನಮಸ್ಕಾರ.